ಅನುಷ್ಕಾ ಶೆಟ್ಟಿನ ಇಲ್ಲೊಂಜಿ ತುಪ್ಪ ಒಂದು ಆಪಂಡ ಇಂತು ಈಡೆ ಉಂಟ ಬತ್ತೆ ನೆಟ್ರಿ ನೆಟ್ರಿ ಅಲ್ಲ ಎಲ್ಲ ಜಾಗ್ರತೆ ಕಂಬುಂಟು ಕೋಟಿ ಕಟ್ಟಿ ಕಾರಿಗೆ ಮುಳ್ಳುಲ್ಲ ಕಂತಂಡ ಎಸ್ಕಸಿ ಅನಿತ ಪೆತ್ತ ಕಣ್ಣಾರ ಪೋಂದುಲ್ಲ ಅವು ಮುಳು ಮಜಲ್ಡ್ ಕಟ್ ಮಾಡ್ತೀರಿ ಅಂಚ ಪೋಂದುಲ್ಲ ಗೈ ಸೇರ್ ಮತ್ತೆ ನಾ ಯೂಟ್ಯೂಬ್ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ದಯ ಮಲ್ತೊಂಜಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಬೊಕ್ಕನಿಗೆ ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ತೋಡು ವಿಡಿಯೋ ಇಷ್ಟ ನನಗೆ ಲೈಕ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಅಂಚ ಗೊತ್ತಾ ನನ್ನಂತ ಗುಂಡಿದೆ ರೆಡಿ ಆಗ್ತೀರಿ ಪೆತ್ತನ ಕಣ್ಣಾರ ಪೋಂದುಲ್ಲನೆ ಇಟ್ಲೆ ಎನ್ನ ಪೆತ್ತನ ತೂಪವೆ ಮಧ್ಯಾಹ್ನ ನನ್ನ ತಿಳಿ ಮತ್ತು ಇಟ್ಟಿರಿ ಯಾಂಪುದು ಕಟ್ಟನ ಹಂಡಿ ಇಂಚ ಬಲೆ ಗೈಸ್ ಅಂಚ ನಿಕ್ಲೆ ಒಂಜಿ ಇಂಪಾರ್ಟೆಂಟ್ ನನಗೆ ಪನಡುಂದಿಲ್ಲ ದಾದ ಪಂಡ ಎಂತ ಇತ್ತೆ ಪೋಪ್ನ ರೋಡ್ ಉಂಡತೆ ಇಂದೆ ಈ ರೋಡ್ ಉಂಡತೆ ಈ ರೋಡು ಅನುಷ್ಕಾ ಶೆಟ್ಟಿನ ಇಲ್ಲಾಡೆಗೆ ಇಲ್ಲಿ ಬಡ ಪಿದ ಇದು ಪಾಯ್ತು ಇಲ್ಲ ಏರ್ಲಿಜ್ಜರು ಅಂತ ಪೋಪುಜಿ ಮೂಲೆ ಮಜಾಲ್ಟೆ ಕಟ್ಟಬಾರ್ದಿತ್ತಿರು ಪೆತ್ತಾನೆ ಅಂಚ ಇಂಚ ಅಂದರೆ ಕಾಂಗ್ರೆಸ್ ಇತ್ತೆ ಒಂತೆಪ್ ಮಂದಿ ಹೆಂಗೆ ಇಲ್ಲಲ್ದ ಮಿತ್ತಿರ್ದು ಇಂಚ ಜತ್ನ ಮುಕ್ಳೆನ ಇಲ್ಲೇ ದಿಕ್ಕೊಂಡು ಎಂಕ್ಲೇನು ಕ್ಲಾಸ್ ದಾಖಲೆ ಅಂತ ಜನಡ ಪಂಡದಿತ್ತೆ ಅನುಷ್ಕಾ ಶೆಟ್ಟಿನಲ್ಲಿ ಎಂಕ್ಲೇನು ಇಲ್ಲದ ದಿತ್ತಂತೆ ಅದು ನಮ್ಮ ಬಂದಿಜ್ಜಂಡು ಚೆನ್ನಾಗಿ ನೇಮ ಮಾತು ಪುನಃ ಬರ್ತೀರಿ ಇದೇ ನಿಕ್ಲೆ ತುಪ್ಪ ಇಂದೇ ಇಂದೇ ರೋಡ್ಡೆ ಬೋಡು ಸ್ವಲ್ಪ ಇಲ್ಲದು ಜನ ಸ್ವಲ್ಪ ಪೆತ್ತನ ಮೂಲ ಕಟ್ಟಿದೆ ಇರು ದೊಡ್ಡಪ್ಪ ತನ್ನ ಕನ್ನಡ ನಿಕ್ಲೆ ಅಂಚಿರ್ದು ಪಿರಾವದ ಬ್ಯಾಕ್ ಸೈಡ್ ಇರೋದು ನಿಕ್ಲೆ ತೂಪವೆ ಏನೈತೆ ಇದೆ ಬತ್ತಿ ಬೆಟ್ಟಿಗೆ ನಿಕ್ಲೆ ಇಂಜಿ ಯಾರನ್ನ ಅನುಷ್ಕಾ ಶೆಟ್ಟಿನ ಇಲ್ಲೊಂಜಿ ತುಪ್ಪ ಒಂದು ಆಪಂಡ ಇಂತು ಈಡೆ ಉಂಟ ಬತ್ತೆ ಈ ವಿಡಿಯೋ ಬ್ಲಾಗ್ಗಳ ಬರ್ತದೆ ನಿಕ್ಲೆಂಜಿ ಇಲ್ಲೊಂಜಿ ತುಪ್ಪ ದುಡ್ತೆ ಪಿದ ಹಿಡಿದು ಸ್ವಲ್ಪ ಉಲ್ಲ ಗೇಟ್ ಬಾರ್ದಿರು ಅಲ್ಲ ಗೈಸ್ ನಿಕ್ಲೆ ಬ್ಯಾಕ್ದ ಸೈಡ್ ಹಿಡಿದು ತುಪ್ಪವೆ ಇಲ್ಲಿ ದೈಯಲ್ಲಿ ಮಾತಲ್ಲ ರಸ ದೈವ ಅರ್ಜಲ ಅಂತಾನೆ ಅಲ್ಲ ಗೈಸ್ ತಿಂದೆ ಉಲಾಯಿ ಪೋತುಲಿ ಪಂಡ ಅಲ್ಪ ಗೇಟ್ ಪಾಡ್ದಿರು ನಿಕ್ಲೆ ಪಿರಾಡ್ದೇವಿ ತೂಪ ಏನು ಕುಡೋರು ವೀಡಿಯೋ ಅಂತೇನೆ ಫುಲ್ಲು ಇಲ್ಲದಲ್ಲ ಮತ್ತೆ ತೂಪವೆ ಆತೆ ಯಾನು ಹಿಂಗೆ ಒಂಥರ ಬತ್ತ ಕಂಚ ನಿಕ್ಲೆ ವೀಡಿಯೋ ಮಾಡ್ತಾರೆ ಅಂದ್ರೆ ತೂಪ ಮತ್ತು ಪೆಟ್ಟಿಗೆ ಪೆತ್ತನ ಕಟ್ಟಬಾರ್ದಿರುತ್ತೆ ಕಣಯಾರೆ ಪೆತ್ತ ಮೂಲೆಂಡು ಪುಯ್ ಅಂದರೆ ಎನ್ನ ಪೆತ್ತ ಗೌರಿ ಪುಯ್ ಉಂಟು ಎಸ್ಸಿ ಅಂತ ಬಲ್ಲು ನಾನು ಬಿತ್ತದು ಪೆತ್ತನ ಕೊನಪ ಪುಯ್ ಗೈಸ್ ಈ ಕಡೆ ನಿಕ್ಲೆ ಬತ್ತನ ರೋಡು ಕಾಂಕ್ರೀಟ್ ಅತ್ತ ಇತ್ತೆ ಏನು ತೋಟದೆಲ್ಲ ಹಿಡ್ಕೊಂಡಿಲ್ಲ ಇದು ಫುಲ್ಲು ಶಾರ್ಟ್ ಕಟ್ಟು ರೋಡಿನ ಮತ್ತು ಒಂಜಿ ಪಜ್ಜ ನಿಂತಿದ್ದರಿಂದ ಇಲ್ಲ ಗೆತ್ತಂದು ಅಲ್ಲ ಇಂಥ ಬರ್ಲಿಂದ ನೆಟ್ರಿ ಅಲ್ಲ ಎಲ್ಲ ಜಾಗ್ರತೆ ಕಂಬುಂಟು ಕಾರಿಗೆ ಬಲ್ಲು ದಿಕ್ಕು പോയിനെ ಕಾರಿಗೆ ಮುಳ್ಳುಲ್ಲ ಕಂತನ ಅಲ್ಲೇ ಬರ್ತೀರಿ ಕೋಟಿ ಕಟ್ಟಿ ಯಪ್ಪೋ
ಯಾನೆ ಕಡೆ ಹೋಯ್ನ ಕಾಂಪಿಟೇಟರ್ ಇದ್ದಾರೆ ರಿಚ ತೆತ್ತ ಬೇರೆ ಆತನು ಓ ದಾಲಿದ್ದು ಏನು ಆಗಂತಂದಿಲ್ಲ ಆಯ್ತಾ ಆಯ್ತಾತನು ಕಟ್ಲೆ ಓ ಓಕೆ ఇంకా ನನ್ನ ಬಸ್ಸಲ್ಲೇ ನಡಿಯರುಂಡು ಅಬ್ಬಾ వచ్చే దాలಲ್ಲಿ అబ్బా అన్న గుండి అండ వచ్చి దాలవಲ್ಲಿ ಇತ್ತ ಬಣ್ಣ ಬೆರಿಯತ್ತ ಪಂಡ ಏನು ಗುಂಡಿ ಎತ್ತದ ಬುಕ್ಕ ಬುಕ್ಕ ತುಪ್ಪಗ ಇಂಥ ಗುಂಡಿ ಅದು ನಡಿಯರಣ ಬುಕ್ಕ ಅದ ಹಾಂ ಈಟದ ಈಟ ತೆಪ್ಪು ಅಲ್ಪ ತಿರ್ತೀನಿ ತಿರ್ತುಂಡದ ಆವಪ್ಪನ ಗುಂಡಿ ಎತ್ತದ ಬುಕ್ಕ ಬಸ್ಸಲ್ಲ ನಡಿಯರಣ ಬಿದ್ದು ಎಂಚ ನಡು ಅಂತಿಲ್ಲ ತುಲೆ ಗ್ಯಾಸ್ ಫೈನಲಿ ಐತೆ ಅರೆ ನಾ ಬಸ್ಸಲ್ಲಿದೆ ನಡ್ದಾಂಡಿ ಯಾನೇ ಚೂರು ಜೆತ್ತಿತ್ತೆ ಕಡೆ ಬಂದಿರಿ ನನ್ನ ಬಯ್ಯನಾಗ ನಡುಲಿ ಬಂದು ಜನ ಮಧ್ಯಾಹ್ನ ಜೆತ್ತಿತ್ತೆ ಕಡೆ ಬರ್ತದೆ ನಡಿಯೋರು ಸರು ಅಂತೀರಿ ಜನಿತ್ತ ಲಕ್ಕನೆ ಆತಿ ತೋಡ್ತನಕ ಹಿಂಗೆ ನೆನಪಂಡು ಈ ಕಡೆ ಬೀದಿ ಅರ್ಧ ಬಾಕಿನ್ನು ಇತ್ತೆ ನಡುನಿಲ್ಲೇ ರೀ ಇಲ್ಲ ಪಾತಿರಿ ನಾನು నడుతూ ఉంటుండు పొర్లుడే ఉందాడు జీవత్తుడు జీవకలే పొరుడు ನಂದದು ಬಾಡ್ರುಂಡು ಅದಕ್ಕೆ ನನ್ನ ಗೊಬ್ಬರ ನೀಟ್ ಗೊಬ್ಬರದ ಹುಡುಗ ಆಡೋದು ಗೊಬ್ಬರ ಪಾರ್ತು ಬುಕ್ಕೋರ ನೀರು ಬತ್ತಿಯರು ಸಹ അതിന് പത്ത് മണി കുറിച്ച് തൊഞ്ഞൂറുണ്ട് ഗൈസ് ഫൈനലി നടത്താണ്ട് ഓക്കെ ഗൈസ് ഈ വീഡിയോ ഇതിಗೆ ಎಂಡ್ ಮಾಡ್ತಂದಿಲ್ಲ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಾಡಿ ಪ್ಲೀಸ್ ಶೇರ್ ಮಾಡಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೀಸ್ ಬಾಯ್